ಬೆಳ್ತಂಗಡಿ ತಾಲೂಕುದ ಒಂಜಿ ತಂಡ ಅರ್ಸಿನಮಕ್ಕಿ ಕೊಕ್ಕಡ ನಾವಲೆ ಪಡಪದ ತಂಡ ಒಂಜಿ ಎಂಗಲುಂಟುಗುಲ್ಲೇರು ಇನಿ ಬೆಂಗಳೂರದ ಕಂಬಳಡು ಎರು ಗಿಡ ಒಂದುಲ್ಲೇರು ಮಾತ್ರ ಅತ್ತು ಮುಕುಲು ಒಂಜಿ ಸುರಭೀಸ್ ಪಂಪಿನಂಚಿತ್ನ ಪುದರ್ಡ್ ಎರು ಗಿಡ ಒಂದುಲ್ಲೇರು ಆನಂದಂಡ ರಡ್ಡು ಜನ ಸ್ನೇಹಿತರು ಸೇರೊಂದು ಕಟ್ಟಿನಂಚಿತ್ನ ಟೀಮ್ ಒಂದು ಬಾರಿ ವರ್ಷದಿಂಚಿ ಎರು ಕಟ್ಟಿನಾರು ಬಾರಿ ವರ್ಷದಿಂಚಿ ಕಂಬಳದ ಬಗ್ಗೆ ಪ್ರೀತಿ ಪುನಕ್ಲು ಮುಗ್ಲು ರಡ್ಡು ಜನ ಒಟ್ಟು ಸೇರೊಂದು ಕಟ್ಟಿನಂಚಿತ್ನ ತಂಡ ಒಂಜಾತು ಪ್ರಯತ್ನ ಮಲ್ತೊಂದುಲ್ಲೇರು ಕರಿಣ ವರ್ಷ ಕಿರಿಯ ವಿಭಾಗಡು ಮೆಡಲ್ ಹಾಕಿದೇರು ಐತೆ ಪಾತರ್ಗ ಸರ್ ನಮಸ್ತೆ ಏನ ಪುದರ್ ಯಶವಂತಾಚಾರ್ಯ ನಾವಲೆ ಪಡಪು ಮಾಡಿದ್ದೆ. ಓಕೆ ಯಶವಂತಾಚಾರ್ಯ ನಾವಲೆ ಪಡಪು ಸರ್ ಎಂಚ ಇವ್ನ ಟೀಮ್ದ ಬಗ್ಗೆ ಪನ್ಲೆ ನಿಖಿಲ್ ರಡ್ಡು ಜನ ಸೇರೊಂದು ಎಂಚ ಇರು ಕಟ್ಟಿನ ಒಂಜಿ ಉದ್ದೇಶ ಬೊಕ್ಕ ಎಂಚ ನಿಖಿಲ್ ಪೂರ ಸೇರ್ನಿ ಎಂಕ್ಲು ಸುಮಾರು 18 ವರ್ಷದಿಂಚಿ ಏರು ಕಟ್ಟೊಂದಿತ್ತ ಇಂಚಿ ಪಾದ್ ಒಂಜಿ 3 ವರ್ಷದಿಂಚಿ ರಡ್ಡು ಜನ ಸೇರಿದು ಏರು ಕಟ್ಟೊಂದಿತ್ತು. ಹೌದಾನೆ ಫ್ರೆಂಡ್ಲಿ ಅದು ಅದು 18 ವರ್ಷದಿಂಚಿ ಏರು ಕಟ್ಟೊಂದಿತ್ತೀನಿ ನಾನು ಅವ್ರಿಗೆ ಸ್ವಂತ ಅದು ಕಟ್ಟೊಂದಿತ್ತು ಇರೋರಿಗೆ ಕಟ್ಟೊಂದಿತ್ತಾರೆ ದಾದ ಬನ್ಪರ್ ಇತ್ತೆ 18 ವರ್ಷದಿಂಚಿ ಏರು ಕಟ್ಟೊಂದಿಲ್ಲಾರು ಎಂಚ ಉಂಡು ಕಂಬಳ ಕ್ಷೇತ್ರ ತೊಂದರೆಜ್ಜಿ ಇಲ್ಲಾಲ ಕಂಡ ಸಾಗೋಲಿ ಮಲ್ತೊಂದು ಅಂಚನೆ ಇಲ್ಲಾಲ ದಾಖಲ ಸಹಕಾರ ಇತ್ತೊಂದು ಸುಮಾರು 15 ವರ್ಷದಿಂಚಿ ಎಂಕ್ಲು ಏರು ಕಟ್ಟೊಂದಿತ್ತ ನಡೆದು ಬೊಕ್ಕ ಇಂಚಿ ಪಾದು 3 ವರ್ಷದಿಂಚಿ ಪಾರ್ಟ್ನರ್ ಅದು ಏರು ಕಟ್ಟೊಂದಿಲ್ಲ ಅಂಚನೆ ತಂಡಲ ಬಾರಿಸೋಕೊಂಡು ಅಂಚ ಮಸ್ತ್ ಜವನೆಲ್ಲ ಮಸ್ತ್ ಸಹಕಾರ ಮಲ್ಪೇರಿ ಎಂಕ್ಲಿಗೆ ಸರ್ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಬೆಂಗಳೂರು ಕಂಬಳ ಏರು ಕಟ್ಟೊಂದಿಲ್ಲಾರು ಅವಳ ಸ್ನೇಹಿತರು ಅಂದು ಬಾರಿ ಎಡ್ಡೆಡು ಈತು ಒಂದು 3 ವರ್ಷದಿಂಚಿ ಬಾರಿ ಲೈಕ್ಡು ಜವನೆಲ್ಲ ಸೆಟ್ ಮಲ್ತದು ಎಡ್ಡೆ ಇಪ್ಪಡು ಹೊಂದಾಣಿಕೆಡು ಮಲ್ತದು ಎಂಕಲ ರಡ್ಡು ಜನ ಹೊಂದಾಣಿಕೆಡು ಭಾರಿ ಲಾಯ್ಕಡು ಎರು ಮಲ್ತು ಕಂಬಳ ಮಲ್ತೊಂದಿಲ್ಲ ಇಟ್ಟು ಕಂಬಳಡ್ಲ ಇಂಕಲೆಗೆ ಮಾತೆಲ್ಲ ಸುಮಾರು ಜನ ಹೆಲ್ಪಿಂಗ್ ಉಂಡು ಮಸ್ತ್ ಜನ ಮಲ್ಲಕ್ಲ ನೋಟ್ಲ ಎಂಕಲೆ ಹೆಲ್ಪಿಂಗ್ ಉಂಡು ಬುಕ್ಕ ಟೀಮ್ ದಾಗ್ಲಿಗೆ ಜವನೇರಿಗೆ ಕರಿಸರ್ ತೆಲ್ಮ ಜನ ಇತ್ತು 16 ಜನ ಉಳ್ಳೇರು ಐನಾ ಟೀಮ್ ಪೂರ ಎಂಕಲ್ ನೋಟು ನಿಖಲ್ ನೋಟು ಉಲ್ಲ ಪನ್ಪ ಭಾಗ್ಯಪ್ಪ ಅನ್ನೋ ಭಾರಿ ಖುಷಿ ಮಸ್ತ್ ಖುಷಿಟ್ಟು ಉಳ್ಳೇರು ನಮಸ್ಕಾರ ನಮಸ್ತೆ ದಾದವದಾರೆ ನಿತೇಶ್ ದಾದ ಪರ ಟೀಮ್ದ ಬಗ್ಗೆ ತುಕ ಟೀಮ್ದ ಪರಿಚಯ ಉಂಟು ಮಾತಾಡೋಣ ಪೂರ ಮಾತಾಡೋಣ ಟಕ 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 ಮಲ್ಲ ಹಿರಿಯರು ಎಂಗ್ಲ ಅರ್ಸಿನಮಕ್ಕಿ ಕೊಕ್ಕಡ ಬಂದು ಎಂಗ್ಲ ಬಾರಿ ಎಲ್ಲಿಯ ಊರ್ದು ಎಂಕ್ಲು ಏರು ಕಟ್ಟರೆ ಶುರು ಅಂತ ಅಂಚೆ ಎಂಕ್ಲು ಈ ವರ್ಷ ಕರಿನ ವರ್ಷದಕ್ಕೆ ಎಂಕ್ಲು ಬಲ್ಲದ ಎಲ್ಲಿಯ ವಿಭಾಗದ ಭಾಗವಹಿಸೋದಿಲ್ಲ ಭಾಗವಹಿಸೋದು ಪೋಯಿನ ವರ್ಷ ಎಂಗ್ಲ ಐಕಲ ಕಮ್ಮಡ ಸೆಮಿ ಮುಟ್ಟ ಪೋದು ಸುಮಾರು ಕಮ್ಮನ ಕ್ವಾರ್ಟರ್ ಫೈನಲ್ ಎಂಕ್ಲು ಪೋದು ಬರೋಂದಿತ್ತ ಅಂದರೆ ಈ ಸಲ ಎಂಕ್ಲು ಬ್ಯಾಂಗ್ಳೂರು ಕಮ್ಮನ ಬತ್ತ ಅಂಚ ಭಾರಿ ಸಂತೋಷ ಅವನು ಅಂಚ ಮೂಲ ಎಂಕ್ಲು ಒಂಜಿ ಮೆಡ್ಲ್ ಹಾಕಿದ್ದು ಪೋಡು ಪನ್ನು ಒಂಜಿ ಭಾರಿ ಆಸೆ ಉಂಡು ಅಂಚ ಎರುಳ ಎಡ್ಡೆ ಇನ್ನು ಪಾರೊಂದುಂಡು ಎಡ್ಡೆ ಹಗ್ಗ ಕಿರಿಯಾಡು ಬಲ್ಲದ ಎಲ್ಲಿಯಾಡು ಅಂಚ ಮಸ್ತ್ ಜವನಿಯರ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಬುಕ್ಕ ಊರ್ದಕ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚ ಎಂಗ್ಲ ಜವನಿಯರ್ ನಡಿ ಮಸ್ತ್ ಉಂಡು ನೆಟ್ ಹಿರಿಯಾಕ್ಲು ಪನ್ನದು ಗೋಪಾಲಾಚಾರ್ಯ ಮಕ್ಕಳು ನಮ್ಮೇರು ಅಪ್ಪ ಗೋಪಾಲಾಚಾರ್ಯ ಪಂಡದು ಬಾರಿ ಎಡ್ಡೆ ಜನ ಎಂಚ ಗೋಪಾಲಾಚಾರ್ಯ ಪಂಡದು ಬಾರಿ ಎಡ್ಡೆ ಜನ ಪಾತ್ರ ಪಲ್ಲೇರೆ ಎಂಚಾಪ್ನು ಕಮಲ ಬಲೇಡೆ ಓಡಿ ಎಂಚಲ್ಲ ಇರ್ದಾಯ್ ಗಾತು ಓಕೆ ಈತೆ ಪೊಪ್ಪ ಇರೆಗ್ ಏತು ಸ್ಫೂರ್ತಿ ಆರೆ ಮಸ್ತ್ ಸ್ಫೂರ್ತಿ ಬನ್ನ ಎಂಕ್ಲೆ ಎಲ್ಲಿ ಇರ್ದೆ ಯಾನೊಂಜಿ ಸಾಧಾರಣ 8ನೇ ಕ್ಲಾಸ್ ಬುಕ್ಕನೆ ಮಕ್ಕಳು ಕಮಲ ಬರೋಂದಿತ್ತೆ ಶಾಲೆ ರಜೆ ಬಾರ್ದನ ಬರೋಂದಿತ್ತೆ ಅಂಚ ಇತ್ತೆಲ್ಲ ಬರೋಂದಿಲ್ಲ ಎಂಕ್ಲೆ ಒಟ್ಟಿಗೂ ಬುಕ್ಕ ಮಕ್ಕಳಾತೆ ಡೈಲಿ ಆಗ್ಲಿ ಎಲ್ಲಾರು ಪೋಂದಿಪ್ಪ ಬುಕ್ಕ ದಪ್ಪರಾಡು ಬೊಬ್ಬೆ ವಿಷಯ ಇತ್ತು ನಾನು ಇರುತ್ತೆ ವಿಷಯ ಕಂಪ್ಲೀಟ್ ಆರೆ ದಪ್ಪನ ನಡಪ್ಪವನ ಎಂಜಿನ ಇತ್ತಲ್ಲ ಗೋಪಾಲಾಚಾರ್ಯ ಬುಕ್ಕೋರಿ ಪುರಂದರ ಶೆಟ್ಟಿಗಾರಂದುಲ್ಲೇರು ಬುಕ್ಕೋರಿ ಕೀರ್ತಿ ನಾವಳೆ ಬಂಡದುಲ್ಲೇರು ಅಕ್ಲ 3 ಜನ ಬತ್ತದು ಅಂಚನೆ ರಂಜಿತ್ ಪಂಡ ದೊರಿಲ್ಲೇರು ಪಿಲ್ಲು ಪಂಡದು ಎಂಕ್ಲೆಪ್ಪ 4-5 ಜನ ಸೇರೊಂದು ಎಂಕ್ಲು ದಪ್ಪ ಡೈಲಿ ಎರು ಕಟ್ಟುನ ಅತ್ತಂದ ಎರು ಸಾಂಕುನವು ಅತು ಸುಲಭದ ಕೆಲಸ ಅತ್ತು ಪನ್ಪುಟಕ್ಕೆ ಆರ್ನ ಕನ್ನಡಿ ಪುರ ಕಣ ನೀರು ಕಾರಣ ಇಂದ ಯಾನು ಗೋಪಾಲಾಚಾರ್ಯರು ಕಣ ನೀರುಡುಲ್ಲೇರು ಒಂಜಾತು ಕಷ್ಟಲು ಒಂಜಾತು ಒಂಜಿ ಟೀಮ್ ಕಟ್ಟುನ ಎಪ್ಪು ಅತಂಡ ಎರುಕ್ಲಿನ ಸಾಂಕುನ ಎಪ್ಪು ಇನ್ನು ಬೆಂಗಳೂರು ಬತ್ತದ ಕಂಬಳಡು ಭಾಗಿ ಆಪುನ ಎಪ್ಪು ಬೆಳ್ತಂಗಡಿ ತಾಲೂಕು ಎರುಕುಲಿನ ಕಟ್ಟುನ ತಂಡೋಲು ಬಾರಿ ಕಡಿಮೆ ಇಂಚಾದಿಪ್ಪನಾಗ 6 ಬತ್ತನ ಮಾತ್ರ ಆತು ಇಲ್ಲಾಲ ಒಂಜಾತು ದಾದನಿಕಲ್ನ ವಾರ ಕಂಬಳ ಇಂಚ ಪೂರ ಇಪ್ಪುಂಡು ಅಂಡಾರ್ನ ಮಗೆಲ್ಲ ಎತ್ತಾರು ಸೇರಂದೇರಿ
ಇಂಚಾದಿಪ್ಪನಾಗ ಒಂಚೂರು ಬೇಜಾರಾಪುನವು ಸಹಜ ಈ ಕಣ್ಣ ನೀರು ಕಾರಣ ಇರುತ್ತ ಬಗ್ಗೆ ಮುಖ್ಯ ಇರುತ್ತ ಬಗ್ಗೆ ಮುಖ್ಯ ಆಯ್ತು ಇರ್ತ ಬಗ್ಗೆ ಏತು ವರ್ಷದಿಂದ ಏರು ಕಟ್ಟುದು ಇಲ್ಲಿ ಬ್ರಾಡಿ ಬೋರ್ಲಿ ಕಟ್ಟಡ ಅಡತ್ತದು ಮತ್ತಿತ್ತು ಬಂದಿತ್ತು ಕಡಪ್ಪನ ಪ್ರಯೋಜನ ಈತ ಮಲ್ಲ ಜರ್ನಿ ಬೆಂಗಳೂರಿಗೆ ಬರ್ತದೆ ಕದ ಅಂತ ಬಂದ ಮೆಡ್ಲಾವಡು ದುಂಬು ಮೆಡ್ಲಾಯ ನಂಚಿತ್ತನ ದಿನ ಎಂಚೇತನ ಎಡ್ಡೆತ್ತಂಡು ವರಿ ಪೋದ್ಲಾರು ಮೆಡ್ಲು ದಾದಾ ಎಂಚ ಎಂಚ ಎಂಕ್ಲ ಟೀಮ್ ಡಾರೆನ ಒರಿಯಾನ್ಲ ಒಂಜಿ ಏರಲ್ನ ಕಡಪಡ್ದು ಎಂಕ್ಲಿಗೆ ಬಂಗಾಡಿ ಕಮ್ಮಲಾಡಿ ಸೆಕೆಂಡ್ ಪ್ರೈಸ್ ಮಲ್ತಂದು ಬರ್ತಿದ್ದಾರೆ ಒರಿಯೇಬೋದು ಎಂಕ್ಲ ಟೀಮ್ ಎಂಕ್ಲ ಊರೋಡು ಒಂಜಿ ಫಂಕ್ಷನ್ ಇತ್ತಿಂಡು ಆರೇನು ಒರಿಯಾನ್ಲ ಬೊಕ್ಕೊಂಜಿ ಎಂಕ್ಲ ಪಿಕಪ್ ಹರಿಶನ್ ಎಂದುಲ್ಲೇರು 2 ಜನನ ಕಡಪಡ್ದು ಬಂಗಾಡಿ ಕಮ್ಮಲಾಡು ಪರಂಗಿಪೇಟೆ ಜಂಕ್ಷನ್ದ ಚೆನ್ನೆಲ ನಮ್ಮ ಇಲ್ಲದ ದೂಜೇರುಲ ಮೆಡ್ಲು ಮಲ್ತುಕೊಂಡದೇರ ಒರಿಯೇಬೋದು ಒಂದು ವಿಶೇಷ ಸಾಧನೆ ದಯಪಂಡ ಒರಿಯೇ ಪೋಯಿನಗೆ ಒರಿಯೇ ಒಂಜಿ ಎರುನು ಕೊನೋದು ಆ ಎರುನು ಅಲ್ಪ ಉಂತಾದು ಅತ್ತಂದಾಂಡ ಬೊಕ್ಕೊಂಜಿ ಟೀಮ್ ದೊಟ್ಟುಗು ಈ ಎರುನು ಅಕ್ಕಳಿಗೆ ಸರಿ ಹೊಂದು ಲೆಕ್ಕ ಮಲ್ಪೋರ್ದಾನ ಮಲ್ಲ ಚಾಲೆಂಜ್ ಒರಿಯೇ ಪೋದು ಒಂಜಿ ಮೆಡಲ್ ಬತ್ತಾ ಇದ್ದಾರೆ ಇನ್ನು ಈತ್ ಜನ ಬೈದಾರೆ ಏತ್ ಮೆಡಲ್ ಬತ್ತಬೋದು ಅತ್ತ ಅತ್ತ ಬನ್ಲಿ ಇತ್ತೆ ಮಗನ್ಲ ಕಂಬಳ ಕ್ಷೇತ್ರ ಬರ್ಪೆ ಅಂತ ಬಂದಾಗ ದಾದ ಬಂಡಾರು ಬಲ ಬಂಡಾರು ಎಂಚ ಮಗ ಎಂಚ ತೊಂದರೆ ಅಮ್ಮೆ ಯಾರು ಮಾಡ್ಯಾರ ಇಲ್ಲ ಅಂತ ಬಂದ ಎಂಚ ಜನ ತೊಂದರೆ ಅಮ್ಮೆ ಮಗಕ್ಕೆ ಅವೇ ಕಂಬಳದ ಮರಳು ಮಾತ್ರ ಜನಲ ಅಂಚನೆ ಅನ್ಪೇರ ಜನಕ್ಕಲ್ಲ ಅಂಚನೆ ಅನ್ಪೇರ ಅನ್ಪೇರ ಅಮ್ಮ ಮಗಕ್ಕೆ ಕಂಬಳದ ಮರಳು ಅನ್ಪೇರ ತುಗ ಎಂಕ್ಲಾಗಿತ್ತು ದಾಲಜ್ಜಿ ಚಕ್ಪತ್ತೊಂದೇರು ರಡ್ಡು ಜನ ಬುಧ ರಡ್ಡು ಜನ ಅಲ್ಲ ಎಂಚ ಜಾನಕತೆ ಅಕಲ್ನ ಸ್ಪೆಷಾಲಿಟಿ ವಿವರಿಸಲಿ ಬನ್ನಿ 2 ಜನ ಇಂಬೆ ಕುಟ್ಟಿ ಬಂದಿದೆ ನಕ್ಮೆ ಇಂಬೆ ಕುಟ್ಟಿ ಪನ್ನಿದೆ ಸುರುಕು ಎಂಕ್ಲೆ ನಾಯರ್ದ ಎಲ್ಯ ವಿಭಾಗದ ಭಾಗವಹಿಸ ಹೊಂದಿತ್ತ ಅಂಚ ಕರಿನ 2 ವರ್ಷದ ಬುಕ್ಕ ಎಂಕ್ಲೆ ಬಲ್ಲದ ಎಲ್ಯ ವಿಭಾಗ ಬತ್ತ ಅಂಚ ಕೈನ ವರ್ಷದ ಕನ ಏರ್ಲು ಬಾರಿ ಶೋಕುಡು ಬಲ್ಲದ ವಿಭಾಗ ಬತ್ತನ್ನಲ್ಲ ಬಾರಿ ಶೋಕುಡು ಪಾರೊಂದುಲ್ಲ ಅಂಚ ಇಂಬೆ ಪುಟ್ಟೆ ಪನ್ನಿದೆ ಇಂಬೆಲ ಬುರ್ದು ಶೋಕ್ ಪಾರ್ವೆ ಅಂಚೆ ಇಂಬೆ ಕುಟ್ಟಿ ಇಂಬೆಲ ಬುರ್ದು ಪಾರ್ವೆ ಅನ್ನ ಈ ಸಲ ಇಂಗ್ಲೆ ಗಿಡ ಒಂದಿಲ್ಲ ಇಮ್ಮನೆ ಇವನ್ ಮಾತ್ರ ಬುರ್ದು ಬುಡೊಂದಿಲ್ಲ ಇಮ್ಮನೆ ಅನ್ನ ಟೈಮಿಂಗ್ಸ್ ಶೋಕುಡು ಪಾರ್ಬೇರೆ ಆನಲ್ಲ ಇಂಕ್ಲೆಗ್ ಈ ವರ್ಷ ಮೆಡ್ಲ ಒಂದು ಬಾರಿ ಆಸೆ ಉಂಡು ಅನ್ನ ದೂರದ ಊರದ್ದು ಬತ್ತದ ಮುಂದೆ ಮೆಡ್ಲ ಅಪ್ನ ಮಸ್ತ್ ಬಂಗ ಆನಲ್ಲ ಎಂಕ್ಲ ಪೂರ ಮೊಗ್ಲ ಪೂರ ಸಾಕಾರ ಎಂಗ್ಲ ಮೆಡ್ಲ ಅವ್ರದ್ದು ಬಾರಿ ಆಸೆ ಉಂಡು ಅದು ಈ ಸಲ ಮೆಡ್ಲು ಪತ್ತೊಂದು ಪೋಡ್ ಬಂದು ಬತ್ತ ಬುಕ್ಕ ಏನಾಪುಂದು ಎಂಗ್ಲ ಗೊತ್ತು ಅಂಚ ದೇವರನ ಇಚ್ಛೆ ಬುಕ್ಕ ದಾದ ಪಂಡ ಮಕ್ಕಳು ಸುರುಕು ನಾಡ್ದು ಎಲ್ಲಿಯ ವಿಭಾಗ ಎಂಗ್ಲು ಮಸ್ತ್ ಕಡೆಟ್ ಭಾಗವಹಿಸೋದು ಕ್ವಾರ್ಟರ್ ಫೈನಲ್ ಉಂಟ ಬರೋದಿತ್ತ ಅಂಚೆ ಈ ವರ್ಷ ಬಲ್ಲದ ವಿಭಾಗದ ಒಂಚೂರು ಫೈಟ್ ಇಪ್ಪುನು ಆನಲ್ಲ ಫೈಟ್ ಇತ್ತನಲ್ಲ ಐನು ಎಂಗ್ಲ ಎರ್ಲು ಮಲ್ತು ತೊಜ್ಪಾವ ಬಂದ್ಮನೆ ಎಂಗ್ಲ ಒಂಜಿ ಭರವಸೆ ಉಂಡು ಅಂಚನೆ ಈ ವರ್ಷ ಈ ವಿಭಾಗ ತೊಜ್ಪಾವ ಬಂದ್ಮನೆ ಒಂಜಿ ಭರವಸೆ ಇನಿ ಎಂಗ್ಲ ಬ್ಯಾಂಗ್ಳೂರು ಕಮಲ ಬತ್ತ ಅಂಚ ಒಂದು ಈ ಎರ್ಲು ಎಂಗ್ಲ ಕೊನದು ಒಂಜಿ ಸಾಧಾರಣ ಒಂಜಿ ಮೂಜಿ ವರ್ಷತೆ ಮೂಜಿ ವರ್ಷ ಅಂದೆ ಕೊಕ್ರಾಡಿ ಸೈಡ್ ಇರ್ದು ಎಂಗ್ಲಿ ಏರ್ಲು ಕೊನದೇನ ಅಂಚ ಮೂಜಿ ವರ್ಷ ಈ ವರ್ಷ ಎಂಗ್ಲಿಗೆ ಬಲ್ಲದ ಎಲ್ಲಿಯ ವಿಭಾಗತೆ ಅಂಚ ಈ ಸಲ ಮೆಡ್ಲ್ ಹಾಕೋದು ಬಾರಿ ಆಸೆ ಎಂಗ್ಲಿಗೆ ಒಂದು ಕಮಲದ ಏರ್ಲೇನೆ ಐತೆ ಸಾಂಕೊಂದಿಲ್ಲ ರತೆ ಒಂದು ಎಂಚ ಏತ್ ಬಂಗ ಉಂಡು ಏತ್ ತೃಪ್ತಿ ಉಂಡು ಏತ್ ಪ್ರೀತಿ ಉಂಡು ನೆತ್ತ ಬಗ್ಗೆ ಒಂಚೂರು ಪನ್ಕಾರಿ ದಪ್ಪೆರ್ಲ ಬಂಗನೆ ದೊಡ್ಡ 3 ಜನ ಪತನೋಡು ಎರ್ಲೇನು ಒರಿಯಾಡ್ದು ಆಪುಜ್ಜಿ 2-3 ಜನ ಮರ ಕಟ್ಟದಲ್ಲ ದಪ್ಪೋಡು ಬೊಕ್ಕ ಫಸ್ಟ್ ಎರ್ಲೇನು ಫಸ್ಟ್ ಗಡಪುನ ಮಾತ್ರ ಅಂದು ಮಲ್ಪೋಡು ಗಡಪುನ ಎರ್ಲೇನು ಚೂರು ಬಂಗಂಡು ಎಡಪೆರ 2-3 ಜನ ಪತನೋಡು ಬೇರಾಡ್ದಲ್ಲಿ ಏರೋಡು ಬಂಗಂಡು ತುಳ್ಳಾರ ನವಲ ಬಂಗಣ್ಣಿ ಅಂಚ ಸಮಸ್ಯೆ ಜೋಕ್ಲೆಕ್ಕ ಸಾಂಕೊಡು ಇಲ್ಲಿ ಹಿಡ್ದು ಮಲ್ಲ ಮಟ್ಟ ಸಾಂಕೊಡು ಆಜೂರು ಸಾಂಡಿತ್ತೆ ಕಂಜಲಿಗೆ ಏರು ಸಾಂಕುನ ಪಂಡ ಇರೆಗೆ ಎಲ್ಲಿ ವಿಷಯ ಆಯ್ತು ಒಂಜಿ ಏರುನು ಸಾಂಕೊಡ ಪಂಡ ಒಂಜಿ ದಿನಕ್ಕೆ ಇರೆಗೆ ಒಂಜಿ ದಿನಕ್ಕೆ ಒಂಜಿ 4,000 ಖರ್ಚು ಉಂಡು ಮನ ಇತ್ತದ ಕೊಡುತ್ತ ರೇಟ್ ಉನ್ನತೆ ರೇಟ್ ತುನಾಗ ಏರೆಗ್ಲ ಬೊರ್ಚಿನ್ ತೋಜುನು ಆನ ಕಮಲ ಪಂಪನ ಒಂಜಿ ಪ್ರತಿಷ್ಠೆ ಉನ್ನತೆ ಪ್ರತಿಷ್ಠೆ ನಮ್ಮ ಬುರ್ದು ಪಾರಬಲ್ಲಿ ದಯ ಪಂಡ ನಮ್ಮ ತುಳುನಾಡ್ದಾಗ್ಲ ಐನೇರ್ದಾರ ಕಮಲ ಯಕ್ಷಗಾನ ಒಂದು ಮಾತ ನಮ್ಮ ಸಂಸ್ಕೃತಿ ಐನೇರ್ದಾರ ನಮ್ಮ ಐನು ಬುರ್ದು ಪಾರಬಲ್ಯತೆ ಐಕೋಸ್ಕರ ಎಂಗ್ಲು ಸಾಂಕೊಂದಿಲ್ಲ ಈ ಎರುಡ್ದಾರ ಎಂಕ್ಲೆಗ್ಲ ಒಂಜಿ ಪುದರ್ ಓಲು ಪೊನ್ನಲ ನಿಕ್ಲೆ ಕೊಕ್ಕರ್ದಕ್ಲತ ಎರ್ಲುಲ್ಲತ ಎಂಕ್ಲೆಗ್ಲ ಒಂಜಿ ಪನ್ಪೆರ್ ಅಂಚೆ ಎಂಗ್ಲ ದನಿನಾಕ್ಲ ಒಂಜಿ ಎಡ್ಡೆ ಉಲ್ಲೇರು
ಎಂಕ್ಲೆನ ಓಡೆ ಪೋನೆಲ್ಲ ಬುರ್ದು ಪಾರ್ಜಿಯರು ಬಲ್ಲೆ ನಿಗ್ಲೆ ಕಮಲ ಬಲ್ಲೆ ಜವನಿಯರಿಂದ ಪನ್ಪೇರು ಅನ್ನ ಮೂಲ ಇಪ್ಪನಕ್ಲ ಮಾತ ಜವನಿಯ ಮೂಲ ಪೂರ ಬೇಲೆ ಪೋಂದಿಲ್ಲ ಇತ್ತ ಬೇಲೆ ಪೂರ ರಜೆ ಬಾರ್ದು ಮಗ್ಲು ಬತ್ತೇರು ಅಂಚ ಇತ್ತ ಮುರನಿ ಗುರುವಾರ ಎಂಗ್ಲು ಪಿದಾರ್ದ ಎಂಗ್ಲು ಆನಿ ನೈಟ್ ಇಡ ರೀಚ್ ಆತ ಒಂಜಿ 3 ಗಂಟೆಗೆ ಅಂಚ 3 ಗಂಟೆ ಬರ್ತದೆ ಇನಿ ಕೇತಾರೆ ಅದು 3 ದಿನ ಒಂದು ಬತ್ತನೆ ನಾನು ಇನ್ನು ಏತು ಬರ್ತು ಕಮ್ಮನ ಮುಗಿಪುಂದು ಗೊತ್ತಿಜ್ಜಿ ಅಂದ ಎಂಕ್ಲೆ ಒಟ್ರಾಸ ಎಂಗ್ಲಿಗೆ ಫೈನಲ್ ಪೊಗ್ಗೋಡು ಪನ್ಪನ ಮಸ್ತ್ ಆಸೆ ಉಂಡು ಪೊಗ್ಗುವ ಅನ್ನ ಪೊಗ್ಗುನೈಕ ದೇವರನ ಸಹಾಯ ಎಲ್ಲ ಬೋಡಾಪುನು ಅಂಚದಾರ ಎಂಕ್ಲೆ ಈ ವರ್ಷ ಪೊಗ್ಗೋಡು ಪನ್ಪಂಜಿ ಮಲ್ಲ ಆಸೆ ಕೊಕ್ಕಡ ಟೀಮ್ದ ಎರು ಬಿಡ್ಪುನಾರು ನಮಸ್ತೆ ನಮಸ್ತೆ ಒಲ್ಪದಾರಿ ವೇಣೂರ್ದೆ ವೇಣೂರುಗ್ಲ ಕೊಕ್ಕಡಾಗ್ಲ ಎಂಚ ಸಂಬಂಧ ಇಂಚ ಜೋಸ್ತಿ ಆತ ಜೋಸ್ತಿ ಕತ್ತೆ ಟೀಮ್ ಎಂಚುಂಡು ತೊಂದ್ರೆ ಇಚ್ಚಿ ಎರುಕುಲು ಎಂಚಲ್ಲ ತೊಂದ್ರೆ ಇಚ್ಚಿ ಏತ್ ವರ್ಷ ನೀರು ಏರು ಬಿಟ್ರೆ ಸುಮ್ಮಂತದ್ದು ಯಾನೊಂಜಿ 22 ವರ್ಷ 22 ವರ್ಷ ದಾದಾನ್ ಪರ್ ಬೆಂಗಳೂರು ಬೈದರು ಬೆಂಗಳೂರು ಗಂಜಿ ಎರುಕು ಬುಡ್ನೇರ್ಕು ಮೆಡ್ಲ ಆಡೊಂದು ಆಸೆ ಬುಡ್ನೇರ್ಕು ಮೆಡ್ಲ ಆಡೊಂದು ಒಂಜೆ ಏರು ಉಡುಪ್ನ ಬೇತವಲ್ಲ ಬಿಡ್ತಾರೆ ಬೇತವಲ್ಲ ಬಿಡ್ತಾರೆ ಓಕೆ ಇತ್ತೆ ಈ ಟೀಮ್ದ ಬಗ್ಗೆ ಬಲ್ಲೆ ತೊಂದ್ರೆ ಇಜ್ಜಿ ಇರುಪಾರುವ ದೇವರನ ಇಚ್ಛೆ ಮೆಡ್ಲ ಶ್ರೀಧರ್ ಪೂಜಾರಿ ಅಂಚನೆ ನಮ್ಮನೊಟ್ಟಿಗೆ ಹಿರಿಯರಾಯನಂಚಿನ ಶ್ರೀಧರ್ ಪೂಜಾರಿ ಕುಪ್ಪೆ ಪದ ಉಳ್ಳೇರು ಆರ್ಲೊಂಜಿ ಖ್ಯಾತ ನಾಟಿ ವೈದ್ಯರಾದು ಅಂಚನೆ ಆರು ಎಂಕಲ ಇರುತ್ತ ಬಗ್ಗೆ ನಾಟಿ ವೈದ್ಯರು ಕಲ್ಪದ ಕೊಡ್ತೀರಿ ಆರು ಪಂಡದೆ ಇರುತ್ತ ಮಸ್ಲಿ ಸುಜಾರ್ನ ಅಂಚನೆ ಐಕು ಬೋಡ್ಚ ಮರ್ದುಪುರ ನಮಲ ಕೊರ್ಪ ಅಂಚ ಒಂಜಿ ಆರು ಒಂಜಿ ಮೇರು ಬೊಕ್ಕ ರವಿ ಪಲ್ಲಿಮಾರತೆ ರವಿ ಪಲ್ಲಿಮಾರು ನಮ್ಮ ತಂಡದೊಟ್ಟುಗುಳ್ಳೇರು ಅಂಚನೆ ವೇಣೂರು ಮೂಡುಕೋಡಿ ಗಣೇಶ್ ಭಟ್ರಲ್ಲ ಅಂಚನೆ ಪುತ್ತೂರು ಸರೋವರ ಹರೀಶ್ ಅಂತಿರ್ಲ ಅಂಚನೆ ಮಾಂಟ್ರಾಡಿ ರಾಜೇಶ್ ಇರ್ಲ ನಮ್ಮ ತಂಡದೊಟ್ಟಿಗೂ ಮಾತೆಲ್ಲ ಪೊರ್ಲುಡು ಕೆಲಸ ಮಾಡ್ತದೆ. ನಾಟಿ ವೈದ್ಯ ಕಂಬಳ ಕ್ಷೇತ್ರದ ನಾಟಿ ವೈದ್ಯ ಅಂತ ಹೇಳುವಂಥ ಹೆಸರನ್ನು ಮಾಡಿರುವಂತಹ ಕುಪ್ಪೆ ಪದವನ್ನು ಶ್ರೀಧರ ಪೂಜಾರಿ ಬಹಳಷ್ಟು ಕಂಬಳದ ಕೋಣಗಳಿಗೆ ಆಪತ್ತು ಬಾಂಧವ ಕಂಬಳದ ಕೋಣಗಳ ಮಾಲೀಕರು ಅವರನ್ನು ಬಹಳ ಪ್ರೀತಿಯಿಂದ ಕರೆದು ಅವರಿಂದ ಮದ್ದು ಮಾಡಿಸ್ತಾರೆ, ಅವರಿಂದ ಮದ್ದನ್ನು ಕಲಿತಾ ಇದ್ದಾನೆ ಅನ್ನುವಂಥದ್ದನ್ನು ಹೇಳ್ತಾ ಇದ್ದಾರೆ. ಒಟ್ಟಾರೆಯಾಗಿ ಈ ತಂಡಕ್ಕೆ ಆಲ್ ದಿ ಬೆಸ್ಟ್. ಇಡೀ ಹುಡುಗರ ತಂಡ ಎಲ್ಲರೂ ಕೂಡ ಅವರವರ ಈಗ ಮಾಡ್ತಿರುವಂಥ ಕೆಲಸವನ್ನು ಬಿಟ್ಟು ವಾರದಲ್ಲಿ 2 ದಿನ ಕಂಬಳಕ್ಕೋಸ್ಕರ ಮೀಸಲಿಡ್ತಾ ಇದ್ದಾರೆ. ಈ ಮೂಲಕ ಈ ತಂಡದ ಜೊತೆಗಿದ್ದಾರೆ. ಈ ತಂಡಕ್ಕೆ ಶುಭವಾಗಲಿ ಮುಂದಿನ ದಿನಗಳಲ್ಲಿ, ಮತ್ತು ಈ ಕಂಬಳದಲ್ಲಿಯೂ ಕೂಡ ಅವರ ಆಸೆ ಆಕಾಂಕ್ಷೆಗಳು ಈಡೇರಲಿ. ಮುಂದಿನ ದಿನಗಳಲ್ಲಿ ಈ ತಂಡವು ಕೂಡ ಚಾಂಪಿಯನ್ ತಂಡವಾಗಿ, ಚಾಂಪಿಯನ್ ಕೋಣಗಳಾಗಿ ದೊಡ್ಡ ಮೆಡಲ್ ಮಾಡುವಂಥದ್ದಾಗಲಿ ಮತ್ತು ಕೊಕ್ಕಡಕ್ಕೊಂದು ದೊಡ್ಡ ಹೆಸರನ್ನು ತರಲಿ ಅಂತ ಹೇಳ್ತಾ ನಮ್ಮ ಜೊತೆಗೆ ಮಾತಾಡಿದ್ದಕ್ಕೆ ಧನ್ಯವಾದ. ಸಂಜು ಯಾನೆ ಸಂಜಯ್ ನಾರಾಯಣ್ ಜೊತೆಗೆ ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್, ಬೆಂಗಳೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.